ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 19-19 ಬೊಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೊಕ್ಲೆ ನಿಕುಲು ಸದಾ ನೆನಪು ಪನ್ಪನ ಆ ನೇನು ಪಾಡೊಂದು ಪಡಾಪುಂಡು ಪಂಡ ಬಲ್ಲು ಪಾಡೊಂದು ಪಡಾಪುಂಡು ನೆನಪುರ್ದೆ ಆತ್ಮ ಸತ್ಯ ಬಂಗಾರಾಪುಂಡು. ಪ್ರಶ್ನೆ: ವಾಬಲ ವಿಕಾರಿ ದೃಷ್ಟಿನ ಕೂಡಲೇ ಪರಿವರ್ತನೆ ಮಲ್ತು ಬಿಡ್ಪುಂಡು. ಉತ್ತರ: ಆತ್ಮೊಡಿಯಪ್ಪ ಜ್ಞಾನದ ಮೂಜಿನೆ ಕಣ್ಣದ ಬಲ ಬತು ಬಿಡ್ಪುಂಡವು ಅಪಗ ವಿಕಾರಿತನ ಸಮಾಪ್ತಿಯಾದ ಬಿಡ್ಪುಂಡು. ಬಾಬನ ಶ್ರೀಮತವಾದೊಂದು ಜೋಕ್ಲೆ ನಿಗಳು ಮಾತೆರ್ಲ ಒರಿಯ ಕೊರಿ ಸಹೋದರ ಸಹೋದರಿಯರಾದುಲ್ಲರು. ಸಹೋದರ ಸಹೋದರಿಯಾದುಲ್ಲರು ನಿಗುಲ ದೃಷ್ಟಿ ಏಪಲ ವಿಕಾರಿಯಾರೆ ಸಾಧ್ಯಚ್ಚಿ. ನಿಗುಲು ಸದಾ ನೆನಪುದ ಮಸ್ತಿಡುಪ್ಪರು. ವಾಹ್ ಅದೃಷ್ಟಾನೆ ವಾಹ್. ಎಂಗ್ಲೆ ಭಗವಂತನೇ ಓದವೇರು ಇಂಚ ವಿಚಾರ ಮಲ್ಪನಗ ಸದಾ ನಸೆಯರುಂಡು. ಓಂ ಶಾಂತಿ. ಮಥುರಾತಿ ಮಥುರ ಆತ್ಮಿಕ ಜೋಕ್ಲ ಪ್ರತಿ ಆತ್ಮಿಕ ಬಾಬಾ ತಿರುಪವನಿಲ್ಲೇರು. ಜೋಕ್ಲೆ ತೇದಿಂಡು ಆತ್ಮಿಕ ಬಾಬಲ ಸಹ ಆತ್ಮನೇ ಆದುಲ್ಲೇರು ಅಂಡ ಆರು ಸಂಪೂರ್ಣವಾದುಲ್ಲೇರು. ಅರೆಡ ಒವ್ವೆ ಪಾಪ ಪತ್ತುಜಿ ಶಿವಬಾಬಾ ಕೇನ್ವಿರು ಎರಡ ಪಾಪ ಉಂಡೆ ಇಜ್ಜತ್ತೆ ಈ ದಾದಡ ಪಾಪ ಪತ್ತದಂಡು ಇಂದೆರಡ ಬಾಬಾ ಪ್ರವೇಶ ಮಲ್ಪನೆದವರ ಸಹಯೋಗ ತಿಕ್ಕೊಂಡು ಮೂಲ ಪಾತೆರದಾದ ಪಂಡ ಪಂಚ ವಿಕಾರದ ಕಾರಣ ಆತ್ಮಡು ಪಾಪ ಪತ್ತು ನೆರೆದವರ ಆತ್ಮ ಅಪವಿತ್ರಾದ ಬಿಡ್ತಾನೆ. ಐನೆರೆದವರ ಬಾಬನು ಏತೇತು ನೆನಪು ಮಲ್ಪರೋ ಆತ ಪಾಪ ಜತ್ತಂದು ಹೋಗೋಣ. ಭಕ್ತಿ ಮಾರ್ಗದ ಕಥೆನಂತೂ ಜನ್ಮ ಜನ್ಮಾಂತರದ್ದು ಕೇನೊಂದು ಬೈದರು. ಹಣ ಮುಲ್ಪದ ಪಾತಿರಣೆ ಭಿನ್ನ ಅದೊಂದು ಇತ್ತ ನಿಕಲಿಗೆ ಜ್ಞಾನಸಾಗರದ್ದು ಜ್ಞಾನ ತಿಕ್ಕೊಂದುಂಡು. ನಿಕಲ ಬುದ್ಧಿಡು ಗುರಿ ಧ್ಯೇಯ ಉಂಡು ಬೊಕ್ಕ ಒವ್ವೆ ಸತ್ಸಂಗೋಡು ಗುರಿ ಧ್ಯೇಯ ಉಪ್ಪುಚಿ. ಡ್ರಾಮಾ ಪ್ಲಾನದ ಅನುಸಾರ ಈಶ್ವರ ಸರ್ವವ್ಯಾಪಿ ಬಂದು ಎನ್ನ ನಿಂದನೆ ಮಲ್ತೊಂದುಪ್ಪೇರು. ಮನುಷ್ಯರಿಂದೆಲ್ಲ ಸಹ ತೆರಿವುನುಜಿರು ಇಂದು ಡ್ರಾಮಾ ಅದೊಂದು. ಇಂದೆಟ್ಟು ರಚಯಿತ ನಿರ್ದೇಶಕಲ ಸಹ ಡ್ರಾಮಡು ಬಂಧಿತಾದುಲ್ಲೇರು. ಭಲೆ ಸರ್ವಶಕ್ತಿವಂತೆ ಬಂದು ಗಾಯನ ಉಂಡು. ಅನ್ನು ನಿಕಲಿಗೆ ತೆರಿದಂಡು ಅಂಚಿನ ಬಾಬಲ ಸಹ ಡ್ರಾಮದ ಪಟ್ಟಿದ ಮಿತ್ತು ನಡೆತೊಂದಿದ್ದೇರು. ಬಾಬನೆ ಸ್ವಯಂ ಪತ್ತದು ತೆರಿಪದು ಕೊಡ್ತೇರು. ಪನ್ಪೇರು ಯನಾತ್ಮಡ ಅವಿನಾಶ್ ಪಾತ್ರ ಅನಿಗತಿಯಾದುಂಡು. ಐತಾನುಸಾರ ಓದವೇರು. ಎಂಚಿನ ಮಾತಿನ ತೆರಿಪವಿನೋ ಮಾತಲ ಡ್ರಾಮುಡು ಪೂರ್ವ ನಿಶ್ಚಿತವಾದಂದು ಇತ್ತೆನಿಗಳು ಪುರುಷೋತ್ತಮ ಸಂಗಮೆ ಗೊಟ್ಟು ಪುರುಷೋತ್ತಮ ಒಡಾಪನು ಭಗವಾನ್ ವಾಚ ಉಂಡತ್ತೆ. ನಿಗಳು ಜೋಕುಲು ಪುರುಷಾರ್ಥ ಮಲ್ಪುಲೆ ಮಲ್ತದು ಈ ಲಕ್ಷ್ಮೀನಾರಾಯಣ ಒಡಾಪಂಡು. ನಿಗಳು ವಿಶ್ವದ ಮಾಲಿಕ ಒಡ ಪನ್ಪನ ಪಾತೆರನು ಬೇತೆ ಹೂವೆ ಮನುಷ್ಯರ್ಲ ಪನಿಯರೆ ಸಾಧ್ಯಚ್ಚಿ. ನಿಗಳು ತೆರಿವಂದರು ಎಂಕಲು ವಿಶ್ವದ ಮಾಲಿಕೆಯರು ನರರ್ದು ನಾರಾಯಣಾಪನದಾದು ಬೈದರು. ಭಕ್ತಿ ಮಾರ್ಗೋಡು ಜನ್ಮ ಜನ್ಮಾಂತರದ್ದು ಕಥೆನು ಏನೊಂದು ಬರಲಿಲ್ಲ ಅರ್ಥ ದಾದಲ ಗೊತ್ತುಜ್ಜಿ. ಈತ ನಿಗಲೆ ತೆರಿದು ಅವಶ್ಯವಾದಿ ಲಕ್ಷ್ಮೀನಾರಾಯಣನ ರಾಜ್ಯ ಸ್ವರ್ಗದಿತ್ತು ಇತ್ತ ಇಚ್ಚಿ. ತ್ರಿಮೂರ್ತಿನ ಬಗ್ಗೆಲ ಜೋಕ್ಲೆಗು ತೆರಿಪೋಡಾಕಲು ಬ್ರಹ್ಮನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಉಂಟು. ಸತ್ಯಗೊಟ್ಟು ಇನ್ನೊಂಜಿ ಧರ್ಮ ಇತ್ತನು. ఒక ಊವೆ ಧರ್ಮಲ ಇಜ್ಜಂಡಿತ್ತೆ ಆ ಸುರೂತ ಧರ್ಮ ಇಜ್ಜಿ ಕೂಡ ಸ್ಥಾಪನೆ ಮುಂಡು. ಬಾಬಾ ತಿರುಪೇರಿಯನ್ ಕಲ್ಪ ಕಲ್ಪದ ಸಂಗಮ ಗೊಟ್ಟು ಬತ್ತದು ನಿಕ್ಲು ಜೋಕ್ಲಿಗೆ ಓದವು. ಇದು ಪಾಠಶಾಲೆಯಂತೆ. ಜೋಕ್ಲು ಮುಲ್ಪ ನಡವಳಿಕೆಲ್ಲ ಸುಧಾರಣೆ ಮಲ್ತೊನಡಾಪುಂಡು. ಪಂಚ ವಿಕಾರನು ದೆಪ್ಪೊಡಾಪುಂಡು. ನಿಕ್ಲೆ ದೇವತನ್ನ ಎದುರುಡ್ಬೋದು. ನಿಗುಲು ಸರ್ವಗುಣ ಸಂಪನ್ನೆರು ಎಂಕುಲು ಪಾಪಿಯಾದುಲ್ಲ ಪಂದು ಪಣಂದಿತ್ತೇರು. ಭಾರತವಾಸಿಲೆ ದೇವತೆಯಾದುಲ್ಲರು. ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರು ಪೂಜ್ಯಾದಿತ್ತೇರು. ಐದು ಬಕ್ಕ ಕಲಿಯುಗೊಟ್ಟು ಪೂಜಾರಿ ಆಪೇರು. ಈತ ಕೂಡ ಪೂಜ್ಯಾದುಲ್ಲರು. ಸುರುಕು ಪೂಜ್ಯ ಸತೋಪ್ರಧಾನ ಆತ್ಮ ಇತ್ತರು. ಅಗಲ ಶರೀರಲ ಸತೋ ಪ್ರಧಾನ ಆದಿತ್ತನು ಆತ್ಮ ಇಂಚನು ಶರೀರಲ ಅಂಚಿನೆ ತಯಾರಾಪುಂಡು. ಬಂಗಾರಡು ಲೋಹ ಬೆರಕೆ ಅಂಡ ಐತ ಬೆಲೆನೆ ಕಡಿಮೆ ಆದು. ನಿಗಳ ಬೆಲೆಲ ಸಹ ಮಸ್ತ್ ಶ್ರೇಷ್ಠವಾದಿಪ್ಪುಂಡು. ಇತ್ತೆ ಏತೊಂಜಿ ಕನಿಷ್ಠ ಆದ್ ಬಿಡ್ತಾರೆ. ನಿಗಳು ಪೂಜ್ಯ ಆದಿತ್ತಾರೆ, ಇತ್ತೆ ಪೂಜಾರಿ ಆವಂದಿಲ್ಲರು. ಇತ್ತೆ ಏತು ಯೋಗಡುಪ್ಪರೋ ಆತು ಪಾಪ ಜತ್ತೊಂದು ಪೋಪುಂಡು. ಬೊಕ್ಕ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡಾದು ಉಂಡಾಯರೆ ಶುರುವಾಪುಂಡು. ಕುಶಿಲ ಉಪ್ಪುಂಡು. ಬಾಬಾ ಸ್ಪಷ್ಟವಾದ ತೀರ್ಪೇರು, ಜೋಕುಲೆ ಇಡೀ ದಿನೊಟ್ಟು ಎಂಕುಲು ಏತು ಸಮಯ ನೆನಪು ಮಲ್ಪ ಬಂದು ಚಾಟದಿಲ್ಲಿ ನೆನಪುದ ಯಾತ್ರೆ ಪನ್ಪುನ ಶಬ್ದ ಸರಿಯಾದುಂಡು. ನೆನಪು ಮಲ್ತೊಂದು ಮಲ್ತೊಂದು ಪಾಪ ಜತ್ತೊಂದು ಅಂತಿಮದ ಗತಿ ಸೋಗತಿಯಾಗುಂಡು. ಆ ಮಾರ್ಗದರ್ಶಕರಂತೂ ತೀರ್ಥಯಾತ್ರೆಗಳಿಗೆ ಲೆತ್ತೊಂದು ಪೋಪೇರು ಅಡ್ಡ ಮುಲ್ಪ ಸ್ವಯಂ ಆತ್ಮನೇ ಯಾತ್ರೆ ಮಲ್ಪುಂಡು ತನ್ನ ಪರಮಧಾಮಗೂ ಪೋಡಾಪುಂಡು. ದಯಪಂಡ ಇತ್ತೆ ಸೃಷ್ಟಿಚಕ್ರ ಮುಕ್ತಾಯವನ್ನುಂಡು. ಇಂದು ಮಸ್ತ್ ಕೊಳಕು ಪ್ರಪಂಚದುಂಡು. ಪರಮಾತ್ಮನ ಏರ್ಲ ತಿರಿವೊಂದು ಜಿರಿ ತಿರುವುಲ್ಲ ಇಜ್ಜಿ ಆಯ್ನಿಡ್ದವರ ವಿನಾಶಕಾಲ ವಿಪರೀತ ಬುದ್ಧಿ ಬಂದು ಕನ್ನಡ ಅಕಲಿಗೆ ಈ ನರಕನೇ ಸ್ವರ್ಗದ ಸಮಾನ ಆದುಂಡು. ಆಕಲ್ನ ಬುದ್ಧಿಡು ಈ ಪಾತ್ರಗಳು ಪುಲ್ಯರ ಸಾಧ್ಯಚ್ಚು. ನಿಗಳು ಜೋಕುಲಿಗಿಂದು ಮಾತೆಲ್ಲ ವಿಚಾರ ಸಾಗರ ಮಂಥನ ಮಾಡ್ತಾರೆ. ಮಸ್ತ್ ಏಕಾಂತ ಬೋಡು ಮುಲ್ಪಂತು ಏಕಾಂತ ಮಸ್ತ್ ಎಡ್ಡೆ ಆದುಂಡು. ಆಯ್ನಿಡ್ದವರ ಮಧುಬನದ ಮಹಿಮೆ ಜೋಕುಲಿಗಿತ್ತೆ ಮಸ್ತ್ ಖುಷಿ ಉಪ್ಪುಂಡು. ಎಂಗ್ಲು ಜೀವಾತ್ಮಗೂ ಪರಮಾತ್ಮೆ ಓದವುಂಡುಲ್ಲರು. ಕಲ್ಪದ ಬಿರುವುಲ ಸಹ ಇಂದು ಈ ರೀತಿ ಓದದಿರು. ಕೃಷ್ಣನ ಪಾತಿರೆಜ್ಜಿ ಕೃಷ್ಣೆ ಎಲ್ಲೆ ಬಾಲೆ ಆದುಲ್ಲೆ, ಕೃಷ್ಣೆ ಆತ್ಮ ಆದುಲ್ಲೆ, ಬಾಬಾ ಪರಮಾತ್ಮ ಆದುಲ್ಲೆರು. ಸುರುತ ನಂಬರ್ದ ಶ್ರೀ ಕೃಷ್ಣನ ಆತ್ಮನಿತ್ತೆ ಅಂತಿಮಡು ಬತ್ತದು ಗೊತ್ತುಂಡು. ಆಯ್ನಿಡ್ದವರ ಉದರ್ಲ ಸಹ ಬದಲಾದ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಬುಧರಂದು ಬದಲಾದ. ಬೇರೆ ದಾದಾ ಲೇಖರಾಜಾದುಲ್ಲೇರು. ಬೇರ್ನನೆ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಬಾಬಾ ತೆರಿಪಯವರು ಯಾನು ಬ್ರಹ್ಮಡ ಪ್ರವೇಶ ಮಾಡ್ತದೆ ನಿಕ್ಲಿಗೆ ರಾಜಯೋಗವನ್ನು ಕಲ್ಪೊಂಡಿಲ್ಲ. ಬಾಬಾ ಎರಡಾಂಡಲ ಬರುಡತ್ತೆ ಶಾಸ್ತ್ರೋಡಿ ಪಾತ್ರರುಂಚಿ ಬಾಬಾ ನಿಕ್ಲು ಜೋಕ್ಲಿಗೆ ಓದಬಹುದು. ನಿಕ್ಲೆ ಓದುವರು ಐದು ಬೊಕ್ಕ ಸತ್ಯಗೊಟ್ಟಿ ಜ್ಞಾನ ಪೂಜೆ ಅಲ್ಪ ಪ್ರಾಲಬ್ಧ. ಬಾಬಾ ಸಂಗಮೆಗೊಟ್ಟು ಬರ್ತದೆ ಈ ಜ್ಞಾನವನ್ನು ತಿಳಿಪವರು ಐದು ಬೊಕ್ಕ ನಿಕ್ಲು ಪದವಿಯನ್ನು ಪಡೆಪರು. ಈ ಸಮಯನೇ ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಪನ ಸಮಯ ಆದುಂಡು. ಐನಿಡ್ದವರ ಜೋಕುಲು ಜೋಕುಲಟ್ಟಿಗೆ ಮಲ್ಪರದಲ್ಲಿ ಮಾಯ ಮಸ್ತ್ ಆಲಸ್ಯ ಕನಪುಂಡು. ಅಪಗಾಕನ ಅದೃಷ್ಟ ಡಿಂಚಿ ಬಂದು ತಿಳಿಯೋಡಾಪುಂಡು. ಬಾಬಂತು ಪುರುಷಾರ್ಥ ಮಲ್ಪವಿರು ಅಂಡ ಅದೃಷ್ಟುಡು ಎತ್ತೊಂಜಿ ಅಂತರವಾದ ಬಿಡ್ತೀನಿ. ಕೆಲವರು ಉತ್ತೀರ್ಣರು ನನ್ನ ಕೆಲವರು ಅನುತ್ತೀರ್ಣ ಆದ ಬಿಡ್ತಿರು. ಡಬಲ್ ಕಿರೀಟಧಾರಿಯರೇ ಪುರುಷಾರ್ಥ ಮಲ್ಪಡಾಪುಂಡು. ಬಾಬಾ ತಿರುಪೆಯರು ಗೃಹಸ್ಥ ವ್ಯವಹಾರೋಡು ಭಲೆ ಉಪ್ಪುಲೆ ಜೋಕುಲು ಲೌಕಿಕ ಬಾಬ್ ಅಪ್ಪನ ಸಾಲನ್ನು ಮುಗಿಪೊಡಾಪುಂಡು. ನಿಯಮಬದ್ಧವಾದ ನಡಪೊಡಾಪುಂಡು. ಕಲಿಯುಗಡಂತೂ ಮಹತ್ತಲ ನಿಯಮಗೂ ವಿರುದ್ಧವಾದುಂಡು. ನಿಗಳು ತೆರಿಯೊಂದಾರು ಎಂಕುಲೆ ಈತ್ ಶ್ರೇಷ್ಠ ಪವಿತ್ರ ಆದುಲ್ಲ. ಐದು ಭಕ್ತ ತೀರ್ಥ ಜತ್ತೊಂದು ಬೈದ ಈತೆ ಕೂಡ ಪವಿತ್ರ ಓಡಾಪುಂಡು. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಮಾತೆಲ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಂಡು. ಐದವರ ವಿಕಾರಿ ದೃಷ್ಟಿ ಉಪ್ಪೆರೆ ಸಾಧ್ಯಜ್ಜಿ ದೇಪಂಡನಿಕುಲು ಸಹೋದರ ಸಹೋದರಿಯಾದುಂಡು. ಬಾಬಾ ಬುದ್ಧಿವಂತಿಗೆಯನ್ನು ತೆರಿಪವರು ನಿಕುಲು ಮಾತೆಲ್ಲ ಬಾಬಾ ಬಾಬಾ ಬಂದು ಪಣದುಪ್ಪರು. ಐದವರ ಸಹೋದರ ಸಹೋದರಿಯರು ಭಗವಂತಗ ಮಾತೆಲ್ಲ ಬಾಬಾ ಬಂದು ಪಂಪೆರಂತೆ. ಆತ್ಮಲ ಸಹ ಪಂಪೆರು ಎಂಕ್ಲು ಶಿವಬಾಬನ ಜೋಕ್ಲಾದುಲ್ಲ ಕೂಡ ಶರೀರುಡು ಬನ್ನದ ಸಹೋದರ ಸಹೋದರಿಯರು. ಐದವರ ಎಂಕುಲ ವಿಕಾರಿ ದೃಷ್ಟಿ ಬರಸಿ ಇಂಚ ಸಾಧ್ಯ. ನಿಗಳು ಮಲ್ಲ ಮಲ್ಲ ಸಭೆಟ್ಲ ಸಹ ಇನ್ನೇನು ತೆರಿಪವಲಿ. ನಿಗಳು ಮಾತಿರ್ಲ ಸಹೋದರ ಸಹೋದರಾದುಲ್ಲ. ಕೂಡ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಚನೆಯನ್ನು ರಚನೆ ಮಲ್ಪುನೆರ್ದವರ ಸಹೋದರ ಸಹೋದರಿಯರು ಮುಲ್ಪ ಬೊಕ್ಕ ಒವ್ವೇ ಸಂಬಂಧ ಇಚ್ಚಿ ಎಂಬ ಮಾತೆಲ್ಲ ಒರಿ ಬಾಬನ ಜೋಕುಲಾದುಲ್ಲ. ಒರಿ ಬಾಬನ ಜೋಕುಲು ವಿಕಾರುಡು ಪಯರ ಇಂಚ ಸಾಧ್ಯ. ಸಹೋದರ ಸಹೋದರಲ್ಲ ಆದುಲ್ಲರು ಬೊಕ್ಕ ಕಂಡ ಮೆಗ್ಗಿ ಪಲೆಯಲ್ಲ ಆದುಲ್ಲರು. ಬಾಬಾ ತಿರುಪದಿರು ಈ ಕಣ್ಣುಲು ಮಸ್ತ್ ಮೋಸ ಮಲ್ಪುಂಡು. ಕಣ್ಣುಲು ಎಡ್ಡೆ ವಸ್ತುನು ತೂಂಡು ನಿತ್ತಂಡ ಐತ ಮಿತ್ತು ಮನಸ್ಸಾಪುಂಡು. ಒಂಜಿ ವೇಳೆ ತೂಪ್ನಾನೆ ಹೆಚ್ಚಿ ಬಂದಿತ್ತಂಡ ಇಚ್ಚಲಾಪುಜಿ. ಈ ವಿಕಾರಿ ಕಣ್ಣನ್ನು ಪರಿವರ್ತನೆ ಮಲ್ಪೊಡಾಪುಂಡು. ಮೆಗ್ಗಿ ಬಲೆ ಪನ್ಪನ ವಿಕಾರುಡು ಪರಿ ಸಾಧ್ಯ ಇಚ್ಚಿ. ಆ ದೃಷ್ಟಿ ಬಿದರ್ದು ಬೋಡು. ಜ್ಞಾನದ ಮೂಜಿನ ಕಣ್ಣುದ ಬಲ ಬೋಡು. ಅರ್ಧಕಲ್ಪ ಈ ಕಣ್ಣರದು ಕೆಲಸ ಮಲ್ತೊಂದಿರ್ತಾರೆ. ಇತ್ತೆ ಬಾಬಾ ತಿರಿಪಯರು ಈ ಪಾಪ ಮಾತಲಿತ್ತೆ ಕಡಿಮೆ ಕಡಿಮೆ ಆಪುಣಿ ಎಂಚ ಇಂಗ್ಲ ಆತ್ಮಲು ಪವಿತ್ರ ಆದಿತ್ತ ಆಂಡ ಇತ್ತೆ ಆತ್ಮಡು ಪಾಪ ಪಟ್ಟುದುಂಡು. ಬಾಬನ ಎತ್ತು ನೆನಪು ಮಲ್ಪರು ಆತು ಬಾಬನೊಟ್ಟಿಗೆ ಪ್ರೀತಿ ಇಟ್ಕೊಂಡು ನೆನಪುಡ್ದೆ ಪ್ರೀತಿ ಜಾಸ್ತಿ ಆಪುಂಡು. ವಿದ್ಯೆರ್ದತ್ತು ಭಾರತದ ದುಂಬುದ ಪಂಡ ಮಸ್ತ್ ಪಿರಾಕದ ಯೋಗ ಆದುಂಟು. ಇಂದಿರ್ದೆ ಆತ್ಮ ಪವಿತ್ರ ಆದ ತನ್ನ ಧಾಮಗು ಪಿದರ್ದು ಪೋಪುಂಡು. ಮಾತಾ ಸಹೋದರರಿಗೆ ತನ್ನ ಭಾವನ ಪರಿಚಯ ಕೊರಡಾಪುಂಡು. ಸರ್ವವ್ಯಾಪಿದ ಜ್ಞಾನೊತ್ತು ಮಸ್ತ್ ತಿರ್ತು ಜತದು ಬಿಡ್ತೀರು ಪಂದ ಮಾತ ಕಡೆಟ್ಲ ಪರಮಾತ್ಮೆ ಉಳ್ಳ ಪನ್ಪನ ಜ್ಞಾನೊರ್ದು ಮಾತೆಲ್ಲ ತಿರ್ತು ಜತ ಬಿಡ್ತೀರು. ಇತ್ತೆ ಬಾಬಾ ತಿರುಪೆಯವರು ಡ್ರಾಮದ ಅನುಸಾರ ನಿಖಲ್ನ ಪಾತ್ರ ಉಂಡು. ರಾಜಧಾನಿ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ಕಲ್ಪದ ಬಿರೌಡು ಏತ್ ಪುರುಷಾರ್ಥ ಮಲ್ತದಿರೋ ಆತ್ಯಾಕಲು ಖಂಡಿತ ಮಲ್ಪೇರು. ಈಗಲೂ ಸಾಕ್ಷಿ ಅದು ತೂವೊಂದುಪ್ಪರು. ಈ ಪ್ರದರ್ಶನಗಳು ಇಂಚಿನೇನು ಮಸ್ತ್ ತೂವೊಂದುಪ್ಪರು. ನಿಗಲ ಈಶ್ವರಿಯ ಮಿಷನ್ ಆದುಂಡು. ಇದು ನಿರಾಕಾರ ಪರಮಪಿತ ಪರಮಾತ್ಮನ ಮಿಷನ್ ಆದುಂಡು. ಆಕಲ ಕ್ರಿಶ್ಚಿಯನ್ ಮಿಷನ್ ಬೌದ್ಧಿ ಮಿಷನ್ ಒಪ್ಪುಂಡು. ಅಂಚನೆ ಇದು ಸಹ ನಿರಾಕಾರ ಈಶ್ವರಿಯ ಮಿಷನ್ ಆದುಂಡು. ನಿರಾಕಾರ ಅವಶ್ಯವಾದ ವಾ ಶರೀರ ಕಂಡ ವಾ ಶರೀರ ಬರ್ಪರತ್ತೆ. ನಿಗುಲ ಸಹ ನಿರಾಕಾರ ಆತ್ಮಲು ಎನ್ನ ಜೊತೆಟುಳ್ಳರು. ಈ ಡ್ರಾಮಾ ಎಂಚೊಂದು ಇದು ಏರ್ನ ಬುದ್ಧಿ ಇಲ್ಲ ಇಚ್ಚಿ. ರಾವಣ ರಾಜ್ಯಡು ಮಾತೆಲ್ಲ ವಿಪರೀತ ಬುದ್ಧಿ ತಪ್ಪಲಾದ ಬಿಡ್ತೇವೆ. ಇತ ಬಾಬನೊಟ್ಟಿಗೆ ಪ್ರೀತಿನ ದೀವಡಾಪುಂಡು. ನಿಕಲ ಪ್ರತಿಜ್ಞೆಯಾದುಂಡು. ಎನ್ನ ಕುಲುವರಿ ಬಾಬನ ವಿನಃ ಬೇತೇರ್ಲ ಇಚ್ಚಿ. ಐದವರ ನಷ್ಟ ಮೋಹಿಯಾವಡಾಪುಂಡು. ಇಂದೆಟ್ಟೆ ಪರಿಶ್ರಮ ಉಂಡು. ಇದು ಎಂಚ ನೆನಪು ಪನ್ಪುನ ಆ ಒಂಜಿ ಬಲ್ಲು ಪಾಡೊಂದು ಕೊಡಾಪುಂಡು. ಬಾಬನು ನೆನಪು ಮಲ್ಪುನ ಪಂಡ ನೆನಪು ಪನ್ಪುನ ಆ ಬಲ್ಲುಡು ಉಪ್ಪುನಾದುಂಡು. ಶರೀರನು ಮರತದ ಆತ್ಮ ಬಾಬನ ನೆನಪುಡು ಪಿದರ್ದು ಬೋಡಾಪುಂಡು. ಬಾಬನ ನೆನಪು ಮಸ್ತ್ ಅವಶ್ಯವಾದುಂಡು. ಇಜ್ಜಿ ಬಂದಿತ್ತಂಡ ಪಾಪ ಇಂಚೆ ಜಪ್ಪುಂಡು. ಜೋಕ್ಲೆಡ ಇಂಗ್ಲಿಗೆ ಶಿವ ಬಾಬನೆ ಓದವರು ಬಂದು ಮಸ್ತ್ ಖುಷಿ ಉಪ್ಪುಂಡು. ಎರಾಂಡಲ ಕೇನುಂಡೆರಡ ಮುಕುಲು ದಾದ ಪನ್ಪೇರು ಬಂದು ಪನೊಂಡು ದೇಪಂಡ ಆಕಳು ಕೃಷ್ಣನೇ ಭಗವಂತೆ ಬಂದು ತಿಳಿಯರು. ಎಂಕುಲಿತ ಕೃಷ್ಣನ ರಾಜಧಾನಿ ಪೋಪ ಎಂಕುಲು ರಾಜಕುಮಾರ ಕುಮಾರಿಯರ ಒಂದು ಬಂದು ಇತ್ತೆನಿಗಳು ಜೋಕ್ಲಿಗೆ ಮಸ್ತ್ ಖುಷಿ ಆಪುಂಡು. ಕೃಷ್ಣೆ ಸುರೂತ ರಾಜಕುಮಾರಾದುಲ್ಲೆ ಹೊಸ ಇಲ್ಲಲುಪ್ಪೆ ಐದು ಬೊಕ್ಕ ವಾ ಜೋಕುಲು ಜನ್ಮ ಪಡೆದಿರಕುಲು ತಡವಾದ ಬರ್ಪೆರತ್ತು. ಜನ್ಮ ಸ್ವರ್ಗೋಡೆ ಆಪುಂಡು. ನಿಕುಲು ಸಹ ಸ್ವರ್ಗೋಡು ರಾಜಕುಮಾರ ಕುಮಾರಿಯರಾಪರು. ಮಾತೆರ್ಲ ಸುರುತ ನಂಬರೊಡೆ ಬರ್ಪುಜೇರು ನಂಬರ್ ವಾರು ಮಾಲೆ ಆಪುಂಡು. ಬಾಬಾ ತಿರುಪೆಯರು ಜೋಕುಲು ಹೆಚ್ಚಿನ ಪುರುಷಾರ್ಥ ಮಲ್ಪೆ ನಿಕುಲು ಮುಲ್ಪ ನರರ್ದು ನಾರಾಯಣ ಎರಬೈದರು. ಇದು ಸತ್ಯ ನಾರಾಯಣನ ಕಥೆಯಾದುಂಡು. ಸತ್ಯ ಲಕ್ಷ್ಮಿನ ಕಥೆನಂತೂ ಕೇಂದ್ರ ಪೂಜೆರು. ಮಹಾತೆರೆಗಳ ಕೃಷ್ಣನ ಮಿತ್ತು ಪ್ರೀತಿ ಉಂಡು. ಕೃಷ್ಣನೇ ಒಯ್ಯಾಲೆಡು ತೂಂಕುಯಿರು ರಾಧೆನು ದಾಗಿ ತೂಂಕುಜೇರು. ಡ್ರಾಮಾ ಪ್ಲಾನ್ ಅನುಸಾರ ಆಕನ ಪುದರೆ ನರತಿಗೆ ಬರ್ತೀನಿ. ನಿಗಳ ಜೊತೆಗಾರ ರಾಧೆಯಾದುಲ್ಲಲು ಆಂಡಲ ಸಹ ಪ್ರೀತಿ ಕೃಷ್ಣನೊಟ್ಟಿಗೆ ಉಂಡು. ಡ್ರಾಮುಡಾಕ್ನ ಪಾತ್ರಲ ಇಂಚೊಂಡು. ಜೋಕ್ಲು ಏಪಲ ಪ್ರಿಯ ಅದಕ್ಕೆ ಪಾಪ ಜೋಕ್ಲೇನು ತೂದು ಮಸ್ತ್ ಖುಷಿ ಪಡೆತರು. ಮಗ ಎಂದ ಖುಷಿ ಆಪುಂಡು. ಮಗಲ ಅಂಡ ಕೋಪ ಮಲ್ತೊಂದು ಕೆಲವರಂತೂ ಕೆರೆದು ಬಿಡ್ಪೇರು. ರಾವಣ ರಾಜ್ಯದ ನಡವಳಿಕೆಡು ಏತೊಂಜಿ ಅಂತರ ಬರಬೇಕು. ನಿಗಳು ಸರ್ವಗುಣ ಸಂಪನ್ನೆರು ನಿಗಳು ನಿರ್ಗುಣಾದುಲ್ಲ ಬಂದು ಎಂಕುಲು ನಿರ್ಗುಣಾದುಲ್ಲ ಬಂದು ಪನ್ಪೆರು. ಇತ್ತೆ ಬಾಬಾ ತಿರಿಪವೇರು ಜೋಕುಲೆ ಕೂಡ ಇಂಚಿನ ಗುಣವಂತಾದ ಎಂಕುಲು ಮಸ್ತ್ ಸಾರಿ ವಿಶ್ವದ ಮಾಲೀಕಾದುಲ್ಲ ಬಂದ ತಿರುವುನೀರು. ಇತ್ತೆ ಕೂಡ ಆವಡ ಆಪುಂಡು ನಿಕುಲು ಜೋಕುಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಓಹೋ ಎಂಕ್ಲೆಗ್ ಶಿವ ಬಾಬಾ ಓದವೇರು ಕುಳ್ದು ಇನ್ನೇನೆ ಚಿಂತನೆ ಮಲ್ಪಲೆ ಭಗವಂತ ಎಂಕ್ಲೆಗ್ ಓದವೇರು. ವಾಹ ಅದೃಷ್ಟನೇ ವಾಹ ಇಂಚ ವಿಚಾರ ಮಲ್ತೊಂದು ಮಸ್ತಾಲೆ ವಾಹ ಅದೃಷ್ಟನೇ ವಾಹ. ಬೇಹದ್ದದ ಬಾಬಾ ಎಂಕ್ಲೆಗ್ ತಿಗದೇರು ಎಂಕುಲು ಬಾಬನೇ ನೆನಪು ಮಲ್ಪ ಪವಿತ್ರತೆದ ಧಾರಣೆ ಮಲ್ತೊಂಡು ಎಂಕುಲೆ ದೈವಿ ಗುಣಕುಲೆ ಧಾರಣೆ ಮಲ್ತದು ಮೊಕಲ ಸಮಾನಪ್ಪ. ಇಂದು ಮನ್ಮನ ಭವತ್ ಬಾಬಾ ಎಂಕ್ಲೇನ ಈತು ಶ್ರೇಷ್ಠಾದ ಮಲ್ಪೇರು ಇಂದು ಪ್ರತ್ಯಕ್ಷ ಅನುಭವದ ಪಾತ್ರರಾದರು. ಬಾಬಾ ಮಧುರಾತಿ ಮಧುರ ಜೋಕ್ಲೆಗೆ ಸಲಹೆ ಕೊಡ್ತೀರಿ. ಜೋಕ್ಲೆ ಚಾರ್ಟ್ ದಿಲೆ ಬೊಕ ಏಕಾಂತಡು ಕುಲ್ದು ಇಂಚ ನಿಕ್ಲೊಟ್ಟಿಗೆ ನಿಕ್ಲು ಪಾತ್ರರಾಂಡು. ಈ ಬ್ಯಾರ್ಜಿನ ಹೃದಯದ ಮಿತ್ತು ಪಾಡೋಂಡೆ ಎಂಕ್ಲು ಭಗವಂತನ ಶ್ರೀಮತ ಲೆಕ್ಕ ಈ ರೀತಿಯ ಒಂದುಲ್ಲ ತಂದು ತೂದು ತೂದು ಪ್ರೀತಿ ಮಲ್ತೊಂದು ಪೊಲೆ. ಬಾಬನ ನೆನಪುರ್ದು ಎಂಕುಲು ಈ ರೀತಿಯಪ್ಪ ಬಾಬಾ ಈರ್ ನಾವು ಕಮಾಲಾದೊಂದು ಬಾಬಾ ಈರು ಎಂಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪರ ಬಂದು ಎಂಕ್ಲೆಗೆ ಸುರುಕು ತೆರೆದಿಚ್ಚಾಂಡು. ನೌಧ ಭಕ್ತಿಡು ದರ್ಶನಗಾದು ತರಿನ ತುಂಡು ಮಲ್ತೊಂಡ್ರೆ ಪ್ರಾಣ ತ್ಯಾಗ ಮಲ್ಪರೆಗಳು ತ್ಯಾಗ ಮಲ್ತು ಬಿಡ್ತೀರಿ. ಅಪಗ ದರ್ಶನಾಪನು ಅಂಚಿನಕ್ಲನೆ ಭಕ್ತಿದ ಮಾಲೆ ತಯಾರಾಪನು. ಭಕ್ತರಿಗೆ ಮಾನ್ಯತೆಲ ಉಂಡಾಂಡ ಕಲಿಯುಗದ ಭಕ್ತರಂತೂ ಎಂಚ ಚಕ್ರವರ್ತಿಯಾದರು. ಇತನಿಕುಲು ಜೋಕುಲಿಗೆ ಬೇಹದ್ದಿದ ಬಾಬನ ಜೊತೆ ಪ್ರೀತಿಯುಂಡು ಓರಿ ಬಾಬನ ವಿನಃ ಬೇತೇರ್ಲ ನೆನಪುಗು ಬರ್ರಬಲ್ಲೆ. ವರಾನೆನಿಕಲ ಬುದ್ಧಿಯೋಗ ಸ್ಪಷ್ಟವಾದ ಪಡೆ ಇತ್ತೆ ಎಂಕಲ 84 ಜನ್ಮಲು ಪೂರ್ಣ ಆಂಡು. ಎಂಕುಲು ಇತ್ತೆ ಬಾಬನ ಆದೇಶದ ಲೆಕ್ಕ ಪೂರ್ಣ ರೀತಿಯಲ್ಲಿ ನಡಪುವ ಕಾಮ ಮಹಾಶತ್ರು ಆದಂಡು ಆಯ್ನೆಡ್ದವರ ಸೋಲನ್ನು ಅನುಭವಿಸಿರಬೇಕು. ಸೋಲನ್ನು ಅನುಭವಿಸಿದ ಕೂಡ ಪಶ್ಚಾತ್ತಾಪವನ್ನು ದಾಯಕ ಪಡೆಪಾರು ಪಂಡ ಬೇಜಾರನ್ನ ದಾಯಕ ಮಾಡ್ತಾರೆ. ಸೋಲನ್ನು ಅನುಭವಿಸರಡ ವರಾನೆ ಎಲುಕುಲು ಪುಡಿ ಪುಡಿ ಹಾಕೊಂಡು ಪಂಡ ಮಸ್ತ್ ಕಠಿಣ ಶಿಕ್ಷೆಯ ತಿಕ್ಕೊಂಡು ಪಾಪ ಜಪ್ಪುನ ಬದಲು ನಲ್ಲ ಹೆಚ್ಚಾದ ಏರ್ರೆ ಶುರುವಾಕೊಂಡು ಯೋಗ ಪತ್ರಿಚಿ ನೆನಪುಡುಪ್ಪು ನಾವು ಮಸ್ತ್ ಪರಿಶ್ರಮ ಹಾಕೊಂಡು ಎಂಗ್ಲಂತೂ ಬಾಬನ ನೆನಪುಡುಪ್ಪ ಪಂದು ಕೆಲವರು ಪಣದುಪ್ಪೇರು ಅಂಡಾಕಲು ನೆನಪು ಮಲ್ಪು ಜೇರು ಬಂದು ಬಾಬ ಗೊತ್ತುಂಡು ಇಂದೆಟ್ಟು ಮಾಯದ ಮಸ್ತ್ ಬಿರುಗಾಳಿ ಬರ್ಪುಂಡು ಇಂಚಿನ ಕನಕುಲು ಬರ್ಪುಂಡು ಹೊರಾನೆ ಬೇಜಾರಾದುಪ್ಪುಂಡು ಜ್ಞಾನ ಅಂತೂ ಮಸ್ತ್ ಸಹಜವಾದುಂಡು ಎಲ್ಲಿ ಜೋಕುಲ ಸಹ ತೆರಿಪದು ಕೊರಲಿ ಅಂಡ ನೆನಪಿಡ ಯಾತ್ರೆಡೆ ಮಸ್ತ್ ಗೊಂದಲ ಉಂಡು ಎಂಕ್ಲು ಸರ್ವಿಸ್ ಮಲ್ಪ ಬಂದು ಖುಷಿಯಾದ ಬಿಡುವುದು ಬುಡೊಚ್ಚಿ ತಮ್ಮ ನೆನಪದ ಗುಪ್ತ ಸರ್ವಿಸ್ ಮಲ್ತೊಂದು ಪುಲೆ ಬ್ರಹ್ಮಗಂತೂ ನಶೆಪ್ಪುನು ಯಾನು ಶಿವ ಬಾಬನ ಊರಿಯೇ ಬಾಲೆ ಅದುಲ್ಲೆ ಬಾಬಾ ವಿಶ್ವದ ರಚಯಿತ ಅದುಲ್ಲೆ ರೈತವರ ಯಾನ್ಲ ಸಹ ಖಂಡಿತ ಸ್ವರ್ಗದ ಮಾಲೀಕ ಅದುಲ್ಲೆ ರಾಜಕುಮಾರ ಒಂದುಲ್ಲೆ ಈ ಆಂತರಿಕ ಖುಷಿ ಇಪ್ಪುಂಡು ಆಂಡ ನಿಕಲು ಜೋಕುಲು ಏತು ನೆನಪಿಡುಪ್ಪರು ಆತು ಯಾನ ಖುಷಿ ದೇಪಂಡ ಮಸ್ತ್ ಆಲೋಚನೆ ಮಲ್ಪೊಡಾಪುಂಡು ಬಾಬಾ ಮಲ್ಲ ವ್ಯಕ್ತಿಲೆಗ್ ದಯಗ್ ಈ ತೊಂಜಿ ಉಪಚಾರ ಮಲ್ಪೇರು ಪಂದ ಜೋಕುಲಿಗೆ ಏಪಲ ಈರ್ಷ್ಯ ಬರಬಲ್ಲೆ. ಬಾಬಾ ಪ್ರತಿಯೊಂಜಿ ಬಾಲ್ಯದ ನಾಡಿನ ತೂದು ಅಕಲ ಕಲ್ಯಾಣಾರ್ಥವಾದ ಪ್ರತಿ ಒರಿಯನ್ನ ಐತಾನುಸಾರ ನಡಪವೇರು. ಪ್ರತಿಯೊಂಜಿ ವಿದ್ಯಾರ್ಥಿನ್ಲ ಎಂಚ ನಡಪವರು ಪನ್ಪುನ ಶಿಕ್ಷಕರಿಗೆ ತಿಳಿದನು. ಆಯ್ನೆಡ್ದವರ ಜೋಕುಲು ಇಂದೆಟ್ಟು ಸಂಶಯ ಕಣೆಯರಬಲ್ಲಿ ಎಟ್ಟೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲಂ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏಕಾಂತೊಡು ಕುಳಿದು ನಿಖಲನೊಟ್ಟಿಗೆ ನಿಖಲು ಪಾತೆರೊಂಡು ಆತ್ಮಡು ಏರನಂಚಿನ ಪಾಪನು ಜಪಡಾಯರ ನೆನಪುಡ ಯಾತ್ರೆಡು ಪೊಡ ರಡ್ಡು ಒವ್ವೇ ಪಾತ್ರೆಡು ಸಂಶಯ ಬರ್ರಬಲ್ಲಿ ಈರ್ಷ್ಯೆ ಮಲ್ಪೆರಬಲ್ಲಿ ಪಂಡ ನಂಜಿ ಮಲ್ಪೆರಬಲ್ಲಿ ಆಂತರಿಕ ಖುಷಿಟುಪ್ಪೊಡು ತನ್ನ ಗುಪ್ತ ಪಂಡ ತೋಜಂದಿನಂಚಿನ ನೆನಪುದ ಸರ್ವಿಸ್ ಮಲ್ಪೊಡ. ವರದಾನ beggar to prince ಪಂಡ ಭಿಕ್ಷುಕರೆಡ್ದು ರಾಜಕುಮಾರನ ಪಾತ್ರ ಕಾರ್ಯರೂಪಡು ಅಭಿನಯ ಮಲ್ಪನಂಚಿನ ತ್ಯಾಗಿ ಅಂಚನೆ ಶ್ರೇಷ್ಠ ಭಾಗ್ಯಶಾಲಿ ಆತ್ಮಭವ. ಎಂಚ ಭವಿಷ್ಯಡು ವಿಶ್ವ ಮಹಾರಾಜನ್ ದಾತ ಆದುಪ್ಪೆರು. ಅಂಚನೆ ಇತ್ತೆರ್ದಲ ದಾತತನದ ಸಂಸ್ಕಾರ ಇಮರ್ಜ್ ಮಲ್ತೊನ್ಲೆ ಏರೆರ್ದೆ ಒವ್ವೆ ಸಂರಕ್ಷಣೆ ಪಡೆಯಬೊಕ್ಕ ಅಕ್ಲೆಗ್ ಸಂರಕ್ಷಣೆ ಕೊರ್ಪುನಂಚಿನ ಸಂಕಲ್ಪನು ಸಹ ಮಲ್ಪೊರ್ಚಿ. ಇಂದೆಕ್ ಪನೊಡಾಪುಂಡು ಬೆಗ್ಗರ್ ಟು ಪ್ರಿನ್ಸ್ ಸ್ವಯಂ ದೆತೊನ್ನಂಚಿನ ಇಚ್ಛೆ ಇತ್ತಿನಕುಲತ್ತು. ಈ ಅಲ್ಪಕಾಲದ ಇಚ್ಛೆರ್ದ್ ಬೆಗ್ಗರ್ ಇಂಚಿನ ಬೆಗ್ಗರ್ ಆದುಪ್ಪುನಕ್ಲೆ ಸಂಪನ್ನ ಮೂರ್ತಿಯಾದುಲ್ಲೆರ್. ಈ ರೀತಿಯ ಬೆಗ್ಗರ್ ಟು ಪ್ರಿನ್ಸ್ ಪಾತ್ರ ಕಾರ್ಯರೂಪಡು ಅಭಿನಯ ಮಲ್ಪೆರು ಅಕ್ಲೆಗ್ ಪನೊಡಾಪುಂಡು ಸದಾ ತ್ಯಾಗಿ ಅಂಚನೆ ಶ್ರೇಷ್ಠ ಭಾಗ್ಯಶಾಲಿ ತ್ಯಾಗೊರ್ದು ಸದಾ ಕಾಲದ ಭಾಗ್ಯ ಸತವಾದ ಅದು ಬೊಡ್ಪುಂಡು. ಸ್ಲೋಗನ್ ಸದಾ ಹರ್ಷಿತ ಆದುಪ್ಪೆರೆ ಸಾಕ್ಷಿತನದ ಸೀಟದ ಮಿತ್ತು ದೃಷ್ಟಾರ್ಲೆ ಪ್ರತಿ ಗೊಬ್ಬುನು ತೂಲೆ. ಅವ್ಯಕ್ತ ಸೂಚನೆ ಅಶರೀರಿ ಅತ್ತಂಡ ವಿದೇಹಿ ಸ್ಥಿತಿತ ಅಭ್ಯಾಸ ಜಾಸ್ತಿ ಮಲ್ಪಲೆ. ಅಶರೀರಿಯ ಅನುಭವ ಮಲ್ಪೆರೆಗಾದ ಸೂಕ್ಷ್ಮ ಸಂಕಲ್ಪ ರೂಪೊಡ್ದುಲ ಸಹ ಒಲ್ಪಲ ಮೋಹ ಪೆರಬಲ್ಲಿ ಸಂಬಂಧ ರೂಪೊಡು ಸಂಪರ್ಕದ ರೂಪೊಡು ಅತ್ತಂಡ ತಮ್ಮ ಒವ್ವೆ ವಿಶೇಷತೆದ ನಡತೆ ಸಹ ಮೋಹ ಹೆಜ್ಜೆ. ಒಂಜಿ ವೇಳೆ ತಮ್ಮ ಒವ್ವಾಂಡಲ ವಿಶೇಷತೆಡ್ಲ ಮೋಹ ಇತ್ತಂಡ ಅವು ಸಹ ಮೋಹದ ಬಂಧನ ಯುಕ್ತ ಮಲ್ತು ಬಿಡ್ಪುನು. ಅಂಚನೆ ಮೋಹ ಅಶರೀರಿಯರೆ ಬೋಟ್ಪುಚಿ. ಅಚ್ಚಾ, ಓಂ ಶಾಂತಿ.